1988 ತುಳುವ ಸಿರಿ ಇಂಪಿನ ಒಂಜಿ ಕ್ರಾಂತಿ ಮಲ್ತಿನ ತುಳು ಸಾಹಿತ್ಯ ಕ್ಯಾಸೆಟ್ ಕ್ಷೇತ್ರದ ಕ್ರಾಂತಿ ಮಲ್ತಿನ ಅಂಚಿನ ಒಂಜಿ ಪದಗೊಂಚಿಲ್ ಕೃಷ್ಣ ಕಾರಂತೇರ್ಲ ರಾಘವೇಂದ್ರ ಭಟ್ಲ ಸೇರ್ದು ಈ ಪದಗೊಂಚಲ್ ಕನಪೇರು ಆ ಗೊಂಚಿಲಿಡು ಪಾಲ್ತಾಡಿ ರಾಮಕೃಷ್ಣರು ಒಂಜಿ ಪದ ಬರಪೇರು ನಮ್ಮ ತೂಪ ನಮ್ಮ ಬೆನ್ನಿದಗಲು ನಂಗೆ ಮಣ್ಣು ಪಂಡ ಒಂಜಿನ ಮುನಿದ ಗೌರವ ಬೆನ್ನಿದಗಲಿಗೆ ಆ ಮಣ್ಣನ ಪುಗಾರ್ನ ರೀತಿಯೇ ಬೇತೆ ಆಗಲು ಪೂ ಮಣ್ಣನನ್ನು ಲೆಪ್ಪುವೇರು ಬಾವೆ ಮಣ್ಣನನ್ನು ಲೆಪ್ಪುವೇರು ಕೆಮ್ಮಣ್ಣನನ್ನು ಲೆಪ್ಪುವೇರು ಅವೇಡ್ದು ಬೊಕ್ಕ ರಿಯಲ್ ಎಸ್ಟೇಟ್ ತಗಲು ಬತ್ತೇರು ರಿಯಲ್ ಎಸ್ಟೇಟ್ ತಗಲು ಬತ್ತು ಮಣ್ಣದ ವ್ಯಾಖ್ಯಾನನೇ ಬದಲು ಮಲ್ತೇರು ಅಡ ಪಾಲ್ತಾಡಿ ರಾಮಕೃಷ್ಣರು ತುಳುನಾಡದ ಮಣ್ಣು ಎಂಚ ಉಂಡು ಅನ್ಪಿನೇನು ಒಂಜಿ ಪದಟು ಏತು ಪೊರ್ಲುಡು ಪಣ್ತೇರು ಬಣ್ಣ ಒಂದು ಪುಣ್ಯದ ಮಣ್ಣೊಂದು ಈ ತುಳುನಾಡು ಅನ್ಪಿನ ಅರ್ನ ಒಂಜಿ ಅದ್ಭುತ ರಚನೆ ಎಂಕಲ ಐಲೇಸ ಪುಟ್ಟರೆ ಕಾರಣ ಏನಂಚಿನ ನಮ್ಮ ಕಾಸರಗೋಡುದ ತುಳುವೆ ಹೆಚ್ಚಿನ ಕಲೆಗೆ ರಮೇಶ್ ಚಂದ್ರರು ತುಳುವೆ ಪಂಡ ಅಂದ ನನ್ನ ಕೇಳಿ ನಡೆ ಮುಟ್ಟಾತನು ಅರು ಯಾನು ತುಳುತಾಯ ಯಾನು ತುಳು ಪಾತೆರ ಪಣಿ ಕುಡ್ಲೆ ಮಾತೆರೆಲ್ಲ ಆಶ್ಚರ್ಯ ಪಣ ಕಾಸರಗೋಡು ಪುಟ್ಟದು ಕುಡ್ಲಾಡು ಶಾಲೆ ಮಲ್ತಿನಂಚಿನ ರಮೇಶ್ ಚಂದ್ರರು ನಮ್ಮ ಐಲೇಸದ ಒಂಜಿ ಪೆರ್ಮೆ ಆರು ಇನಿಕ್ ಒಂಜಿ ಪ್ರತಿಜ್ಞೆಗೆ ತೊಂದರೆ ಎನ್ನ ಒಂಜಿ 2 ವರ್ಷ ಹತ್ತಿರ 3 ವರ್ಷದ ಸಂಗೀತ ಜೀವನೋಡು ಯಾನು ತುಳುಕು ನೂತ್ತ ಒಂಜಿ ಪದಕುಲೇನು ಪಂಡದು ಅವಿನ ನಿಗಲ ಕೈಕು ಕೊರ್ಪೆ ನಿಗಲವೇನು ಮುಂದುವರಿಸೋಡು ಪಂಡದು ಎಲ್ಲ ನಿಗಲ ಕೇಳಿನಂಚೇನೆ ಖಾಲಿ ಪದ ಕೊರ್ಪುಜ ಪದ ತೊಟ್ಟದು ಪದತ ಮೈನಸ್ ಟ್ರ್ಯಾಕ್ಲ ಕೊರ್ಪ ನಿಗಲೆ ಕರೋಕೆ ಕೊರ್ಪ ನಿಗಲು ನನ್ನ ತುಳು ಪದ ಓಲುಂಡು ನಂಗೆ ಕೇಳಿನಾಗ ಖಾಲಿ ದುಮ್ಮುಡು ಇಂಚಿ ನಿಗಲಿಗೆ ಇನ್ನೊಂದು ತಿನಿ ಕೋಟಿ ಚೆನ್ನಯ್ಯ ಎಕ್ಕಸಕ ಕೆಮ್ಮಲತ ಬ್ರಹ್ಮ ಇಂಚಿನ ಪದಕುಲು ಮಾತ್ರ ನಂಗೆ ಕೈಗೆ ತಿಕ್ಕೊಂದಿತ್ತು ನನ ಆಜಿ ತಿಂಗಳು ನಿಗಲೆ ನುತ್ತ ಒಂಜಿ ಪದಕುಲು ತಿಕ್ಕುವ ನಿಗಲು ಓಲು ಅವಕಾಶ ತೆಗೆಡು ಅಲ್ಪ ಮಾತ ಈ ರಮೇಶ್ ಚಂದ್ರನ ಪ್ರಯತ್ನವಾದತ್ತಿನ ಈ ಪದಕುಲೇನು ಪಂಡದು ಆಯ್ನಾತು ಪ್ರಚಾರ ಮಲ್ಪಡು ನಿಗಲೆ ಕೇಳೋದಿಲ್ಲ ಈತನಿಗಲೆ ಎದುರು ಪುಣ್ಯದ ಮಣ್ಣೊಂದು ಈ ತುಳುನಾಡು ರಮೇಶ್ ಚಂದ್ರನ ಮಾಂತ್ರಿಕ ಧ್ವನಿ. ನಮಸ್ಕಾರ. ರಮೇಶ್ ಚಂದ್ರ ಪನ್ಪಿನ ಪಾತೆರ ಪೂರ ರಮೇಶ್ ಚಂದ್ರ ಇಂಚಿನ ಎನ್ನುಂಡು ಅವು ಆರ್ನ ಬೈಟ್ 10 ನಿಮಿಷದ ಬರ್ಪುಂಡು ಒಂಜಿ ಕೈ ಮೂಲುಂಡು ಒಂಜಿ ಕೈ ಅವಲುಂಡು ಅಂಚಾದ ರಮೇಶ್ ಚಂದ್ರಗೆ ದಾಲ ಮಸ್ತ್ ಕೆಲಸ ಇಜ್ಜಿ ಐಲೆಸ್ಸಾಗ ಒಂಜಿ ಕೈ ಅವಲು ಕೆಲಸ ಮಲ್ಪುಂಡು ಒಂಜಿ ಕೈ ಮೂಲ ಕೆಲಸ ಮಲ್ಪುಂಡು ಐತೊಟ್ಟಿಗೆ ಒಂಜಿ 22 ಜನ ಒಟ್ಟಿಗೆ 22 ಜನ ಎಂಕ್ಲು ಕೆಲಸ ಮಲ್ತದಿಲ್ಲ ಕೆಲವರು ಮಾತ್ರ ಬರ್ರಾಂಡು ಬಿಕಾಸ್ ಆಫ್ ಇತ್ತದ ಸಿಟುವೇಶನ್ಗೆ ಅದು ಮಾತ್ರ ಬರರಾಯ್ಜಿ ದುಂಬುದ ದಿನೊಟ್ಟು ಐಕೆ ಒಂಜಿ ಅವಕಾಶ ಮಲ್ಪುಗ ಪಂಡದು ಇನ್ ಸಾಂಗ್ ಪೋಪೆ. ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದೋ ಎಂಕೊಲು ಕಾಪುಲೆ ಸ್ವಾಮಿ. ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕುಲು ಕಾಪುಲೆ ಸ್ವಾಮಿ. ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕುಲು ಕಾಪುಲೆ ಸ್ವಾಮಿ.
ಭಾರತದ ಪೇನ ಮಾಮಲ್ಲ ಮಗಳು ಕನ್ನಡು ದೇವಿನ ಸೋದರಿ ಉಮ್ಮಳು ಕೊಂಕಣಿ ಮಲಯಾಳಿ ತಂಗಡಿ ಜೋಗುಲು ಕೊಂಕಣಿ ಮಲಯಾಳಿ ತಂಗಡಿ ಜೋಗುಲು ಮಾತೆರಿನೊಟ್ಟಿಗೆ ಮೋಕೆಡೆ ತಾಂಬಲು ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದು ಎಂಕೊಲು ಕಾಪುಲೆ ಸ್ವಾಮಿ. ಮೂಡೈ ಘಟ್ಟದ ಮೋಮಲೆ ಸಾಲು ಪಡ್ಡೈ ಕಡಲದ ತೆರೆಕುಲೆ ಮುಗಿಲೆ ಮೂಡೈ ಘಟ್ಟದ ಮೋಮಲೆ ಸಾಲು ಪಡ್ಡೈ ಕಡಲದ ತೆರೆಕುಲೆ ಮುಗಿಲೆ ಪರಿಪಿನ ಸುಧೆ ಕುಲು ಏ ತೊಂಜಿ ಪೊರುಲು ಪರಿಪಿನ ಸುದೆ ಕುಲು ಏ ತೊಂಜಿ ಪೊರುಲು ಕಂಡುಡು ತೂಗುನ ಬಂಗಾರ ಕೊರಲು ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದೊ ಎಂಕೊಲು ಕಾಪುಲೆ ಸ್ವಾಮಿ. ಮಲ್ಲಿಗೆ ಗಂಧದ ಪರಿಮಳ ನೀಲಿಕೆ ಮಲ್ಲಾದಿಗೆ ಮದಪಿ ಸೋಕುದ ತೆಲಿಕೆ ಮಲ್ಲಿಗೆ ಗಂಧದ ಪರಿಮಳ ನೀಲಿಕೆ ಮಲ್ಲಾದಿಗೆ ಮದಪಿ ಸೋಕುದ ತೆಲಿಕೆ ಬೆಲ್ಲದ ಪಾತೆರೋ ಐನನ ಬೇರಿಕೆ ಬೆಲ್ಲದ ಪಾತೆರೋ ಐನನ ಬೇರಿಕೆ ಉಲ್ಲಾಸಗೆ ಪೊಲ ಮುಲ್ಪದ ಜನಕ್ಕೆ ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದೊ ಎಂಕೊಲು ಕಾಪುಲೆ ಸ್ವಾಮಿ. ಪುಣ್ಯದ ಮಣ್ಣೊಂದು ಈ ತುಳು ಭೂಮಿ ಎನ್ನಿದೊ ಎಂಕೊಲು ಕಾಪುಲೆ ಸ್ವಾಮಿ. ಆ Thank you.